ಗೈಸ್ ರಾಜರ್ನ ಸ್ಪೆಷಲ್ ಜ್ಯೂಸ್ ಒಂದುಂಡು ಬಿನ್ನೆರೆಗ್. ಅದೇ ರಾಜರೇ ತಿಳಿ ಎಂಗಲ್ನ ಸಾನ್ ಬಾಬನ್ಲೆ ತೋಪೆರ್ಗೆ ಯಾರು ಪೋಲೆ ಬಾಬಾ ಆಂಟಿ ನೊಟ್ಟಿಗೆ ಪೋಲೆ ಅದು ಬರುತ್ತೆ. ಸುಕ್ಕ ಸುಕ್ಕ. ಹಾ ಹಾ. ಮನೋಲಿ ಅಡ್ಲೆ ಮನೋಲಿ. Bye bye bye. Hi lovers family, guys, good evening ಮಾತಾಡಗ್ಲ. ಇನ್ನಿತ ಒಂಜಿ ಡೈಲಿ ರುಟೀನ್ ವ್ಲಾಗನ್ನು ಸ್ಟಾರ್ಟ್ ಮನ್ಪುಗ. ಇತ್ತೆ ಫಸ್ಟ್ ಗ್ಯಾನ್ ಮೆತ್ತೇನು ಓವರ್ ನೈಟ್ ನೆನೆಯರ ಪಾಡ್ದಿತ್ತೆ. ಒಂಜಿ ನಾಲೈನು ಬಿತ್ತನ್ ಪಾಡ್ದಿತ್ತೆ ಆಯ್ತಾ. ಅವೇನಿತ್ತೆ ಐತ ನೀರ್ಲ ಅವೆಲ್ಲ ತಿನ್ನೊಂದುಲ್ಲೆ. ಮಸ್ತ್ ಎಡ್ಡೆ ಹೆಲ್ತ್ ಐಕೋಸ್ಕರ, ಕುಜಲ್ಗ್ಲ ಎಡ್ಡೆವು. ಇತ್ತೆ ಒಂತೆ ಕಾಂಡೆ ಚಾಕ್ ತಿನ್ರ ಹೊಡತೆ. ಐಕೋಸ್ಕರ ಇನಿ ಚಿತ್ರಾನ್ನ ಮಂತೊಂದುಲ್ಲ. ಚಿತ್ರಾನ್ನ ಮಾತೆರೆಗ್ಲ ಗೊತ್ತುಂಡು. ಇರೆಗ್ಲ ಗೊತ್ತಿಜ್ಜಿಡ ರೆಸಿಪಿ ಕೇನ್ಲೆ, ಎಂಗುಲ್ ಪಾಡುವ. ಇತ್ತ ಚಿತ್ರಾನ್ನ ಒಂತೆ ಉಪ್ಪು ಕಮ್ಮಿ ಆದಿತ್ತನು. ಅಂಚಾದ್ ಅಮ್ಮ ಬತ್ತದು ಐಕ್ ನಮ್ಮ ಯೂಸ್ ಮನ್ಪುನ ಕಲ್ಲುಪ್ಪು. ಐಕೋಸ್ಕರ ಚೂರು ನೀರು ಮಂತದ ಐಕ್ ಸ್ಪ್ರೆಡ್ ಮಂತೊಂದುಲ್ಲೆರ್. ಅಂಚನೆ ಬಿನ್ನೇರಗಿತ್ತೆ ಅಡಿಗೆ ಆವಡು. ಅಂಚಾದ್ ಯಾನ್ಲ ಅಮ್ಮಲ ಅಡಿಗೆದ ಪ್ರಿಪರೇಷನ್ ಉಲ್ಲ. ಸೊ ಅಮ್ಮ ಮನೋಲಿ ಪ್ರಿಪೇರ್ ಮಂತೊಂದುಲ್ಲೆರ್. ಅಂಚನೆ ನಮ್ಮ ಇನಿ ಪಿದೆ ಇನುಪ್ಪು ಮಂತೊಂದುಲ್ಲ. ಅದೇ ಪಂಡ ಜಾಸ್ತಿ ಮನ್ಪುಡು ಅಪ್ಪುಂಡ. ಐಕೋಸ್ಕರ ಇಜಿನ ಉಲಾಯ ಮನ್ಪುನು. ನಮ್ಮ ಮೋಮ್ಸ್ ಕಿಚನ್ ಓಪನ್ ಮನ್ಪುನ ಟೈಮ್. ಸೊ ಓಪನ್ ಮನ್ಪುಗ. ಎಸ್. ನಮ್ಮ ಈ ಮಾಮ್ಸ್ ಕಿಚನ್ ಡುಪುನಿನಿ ಮನಾರ, ಅಂಚನೆ ರಾಗಿ ಸರಿ, moms magic mix, multigrain Cerelac, instant Cerelac ಅವತ್ತಂದೆ ಮಾತ ಮಸಾಲ ಪೌಡ್ರ್ ಅವೈಲೇಬಲ್ ಉಂಡು. ಅಂಚನೆ ಹೆಲ್ದಿ ಲಡ್ಡೂಸ್ ಅವೈಲೇಬಲ್ ಉಂಡು. ಸೊ ನಮ್ಮ ಹೆಲ್ದಿ ಪ್ರೊಡಕ್ಟ್ಸ್ ನಿಕ್ಲಿಗೆ ಬೋಡಿ ತಂಡ ಸ್ಕ್ರೀನ್ ಬರೋದು ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ, ಬೈ ಮನ್ಪ್ಲೆ ಗೈಸ್. ಏ ಸಿಂಗಲ್ ಜಾನ್ ಬಾಬಾ ಲಕ್ಕೊಂದು ಬರ್ತಿರ್ತಲೆ. ಗುಡ್ ಮಾರ್ನಿಂಗ್ ಬಂಗಾರ, ಗುಡ್ ಮಾರ್ನಿಂಗ್ ಶಾನ. నేను ಶೇಲೆ ಮಲ್ಪುನು ಎಲ್ಲಿ ಮಲ್ಪೇರಿ ಬಂಗಾರ ಬಾಬು? ಅಮ್ಮಗೆ ಹೆಲ್ಪ್ ಮಲ್ಪುವಾರಾ? ಸరే ಬರೇ ಅರೆ ಹೆಲ್ಪ್ ಮಲ್ಪಲೆ ಸಾನ್ವಿ, ಹೆಲ್ಪ್ ಮಲ್ಪುವರೆ. ಝೂಮ್ ಝೂಮ್ ಬತ್ತೀರಿ ಮೇಡಮ್. ತಾರೈ ತಾರೈ ಪತ್ತೊಂಬ ಎರೆಗ್ ಪಾರ್ಲರ್ಗ್ ಅಂದು ಅವ ಎಂಗಲ್ಲ ಸಣ್ಣ ಬಾಬುದ ಪಾರ್ಲರ್ ಓಪನ್ ಆತಂಡು. ಸುಗಂಧಕ್ಕನ ಪಾರ್ಲರ್ ಐಟಮ್ ಏರು ಉಪ್ಪೇರು ಕಾಂಟ್ಯಾಕ್ಟ್ ಮನ್ಪುಲೆ. ಅದೇ ಅದೇ ಪೂರ ಐಬ್ರೋ ಶೇಪ್ ಅಲ್ತ ಬೊಕ್ಕ ಹೇರ್ ಸ್ಪಾ ಬೊಕ್ಕ ಹೇರ್ ಕಟ್ಟಿಂಗ್ ಪೂರ ಲಾಪುಂಡು. ಅದೇ ಬಾಬಾ, ಪೂರ ಮನ್ಪುಡು ಫ್ರೀ ಅತೆ. ಹಾ, ಫ್ರೀ ಫ್ರೀ. ಎಂತ ವಿಡಿಯೋ ತೋಡ್ದು ಅನ್ಪುಡು. ಆ, ಸರಿ ಬನ್ನಿ, ಲೈಕ್ ಮಲ್ಪುಲೆಂದು ಬನ್ನಿ ಬನ್ನಿ. ಆ, ಬಂಗಾರ ಇತ್ತೆಲಕ್ಕಿ ನೆಂಗಲ ಬಂಗಾರ ತುಕೊಂತ ಪೊಟ್ಟ ಬೊಕ್ಕ ಪನ್ಪಾವೆ ಅನಾರ್ಡ. ಅದೇ ಸಣ್ಣ. ಎಸ್ ಗೈಸ್, ಎಂಗಲ್ನ ಸಾನ್ ಬಾಬಾ ಇತ್ತೆ ಲಕ್ಕ ಲಕ್ಕದು ಕೋರಿ ದೆಕ್ಕುವರಿಗೆ ತುಲೆ ರೆಡಿ ಆತೇರು. ಕೋರಿ ದೆಕ್ಕರೆ ಈರ್ ಕೋರಿ ದೆಕ್ಕುವರೆ ನೀ ಎಂಚ ದೆಕ್ಕರೆ ಗೊತ್ತುಂಡ? ದೆಕ್ಕರೆ ಗೊತ್ತುಂಡ ಎರೆಗ್? ಈರ್ ಪಾಡ್ಲಿ, ಎಂಚ ಪಾಡ್ನು? ತೊಟ್ಟಿಡ್ದ ತೊಟ್ಟಿಡ್ ದೊರ್ಪುಲೆ ದೊರ್ಪುಲೆ. ಹಾಂ ಹಾಂ, ತಟ್ಟೆನಾ ಅಂಚ. Yes, very good, very good. ಕೂಡ ಕೈದಾತು ಮೀನ್. ಹಾಂ, ಇರಕ್ಕೆ ಒಕ್ಕ ಇಷ್ಟನಾ? ಏತ್ ಇಷ್ಟ? ಹಾಂ, ನಾಲ್ ಇಷ್ಟನಾ? ರಪ ರಪ ದೆಕ್ಕಗನಾ? ಎಸ್ ಎಸ್, ಜೈ. ಸುಲೇಂಕಲ್ಲ ಮೇಡಮ್ ನಕಲ್ನ ಬಾರಿ ಕ್ಲೀನಿಂಗ್ ಉಂಡು ಅದೇ ಮೇಡಮ್. ಹ್ಞೂ, ಇರ್ನ ಕುಜಾಲಾಗಿದ್ರದಂడి ಏವೇದಮ್ಮ ಕ್ಲೀನಿಂಗ್ the ಬೇರೋಡು. ಎಂಕಲ್ನ ಆಶಮ್ಮಲ್ಲ ಅಲ್ಲಿ ಪಜಿರ್ ದೆತ್ತೊಂದು ಇರ್ತದೆ. ಎಂಕಲ್ಲ ಎಂಕಲ್ಲ ನಕ್ರ ಬಾಸ್, ನಕ್ರ ಬಾಸ್ನ ವರದ ಡ್ಯೂಟಿ ಅದು ಕತ್ತಿ ಬತ್ತೊಂದು. ಅದೇ ನಕ್ರ ಬಾಸ್. ಹಾಂ, ಗಂಧಪುರ ಪಾಡೊಂದು ದೂರ ಪೋಯರಿ. ಅಡೆ ಪೋಯರ ಕೊರಗಜ್ಜ ನಡಿ. ಹ್ಞೂ ಹಾಂ, ಎನ್ನ ಬಂಗಾರನ ತುಲಿ ಬಂಜಿಗೆ ದಾಲ ಇಜ್ಜಿನಿ ಕಾಂಡೇಡ್ದಿಂಚಿ. ಐಕ್ ಪೊಯ್ಯದ ಅಭಿಷೇಕ ಅಂತ ಒಂದು ಉಲ್ಲೇರು ಗೊಂಬೆಗ್. ಅತೆ ಸನ್ವಿ, ಈ ದೊಂಬುಗು ರಡ್ಡು ಕೊರಡು ಮಿಂಕನಗ್ ಪೊಯ್ ದೊಂಬುಡು ಬರ್ಚಿ. ಮೂಲು ಗೊಬ್ಲೆಪ್ಪ ನೇ, ಅಲ್ಪ ಗೊಬ್ಲೆ, ಸೈಡ್ ಗೊಬ್ಲೆ ಅವೇ, ಸೈಡ್ ಗೊಬ್ಲೆ ಗೊಬ್ಬನೇ ಕತ್ತು ದೊಂಬುಡು ಗೊಬ್ಬರ ಬಲ್ಲಿ ಅವೇ. ಗೈಸ್, ಫೈನಲಿ ಮಾತಲಾಂಡ್ ಅಂಕಲ್ನ ತುಲೆ ಸೇಮಿಗೆದ ಪಾಯಸ. ಅಂಚೆನೆ ಮೂಲು ಸೋನ ಮೊಸರು ದಿತ್ತೇರು. ಅಂಚೆನೆ ಅಂತೆ ಓ ನೆಕ್ ಗುಂದು ಪಾಡ್ದು ಜೊತೆ ಕೊತ್ತಂಬರಿ ಸೊಪ್ಪು. ಮೂಲು ಕೋರಿ ಸುಕ್ಕೆಲ್ಲ ರೆಡಿ ಆತಂಡು. ಅಂಚಿಡು ಕೋರಿ ಸಾರ್ಲ ರೆಡಿ ಆತಂಡು. ಬೊಕ್ಕ ಇಡ್ಲಿ ಪೂರ ಆತಂಡು. ನಾನು ಬಿನ್ನೇರು ಬರ್ಪಿನನೇ ಒಂಜಿ ಬಾಕಿ ಅದೇ. ಕಡಲೆ ಮನೋಲಿ ಸಾರು. ಹಾ, ಕಡ್ಲೆ ಮಣಲಿ ಸಾರು ಪಂತಿನಿ ವೆಜ್ಜಿಸ್ ಬುಡ್ನಿ. ಹಾ, ವೆಜ್ಜಿಸ್ ಅವು ಎಂಗೆಲ್ಲ ಬಟ್ರ್ ದೆತ್ತಿತ್ತೇರು ಓಲ ಗೊತ್ತುಜಿ ಒಲ್ಲಿತೇರಂದು. ಅವು ಎಂಗೆಲ್ಲ ಬಟ್ರ್ ಆಪುಜಿ. ಅಂಚ ಅದು ಕೋರಿ ಮಲ್ಪನ ಜಾಗಡ ದೀಪುಜೇರು ತುಪ್ಪ ದೀತೇರು ತುಲೆ. ಅದಕ್ಕೆ ನಮ್ಮ ಅದು ಪಾಯಸ ಪಾಡರೆ ದ್ರಾಕ್ಷಿ ಏಲಕ್ಕಿ ಪೂರ ಜೈ ಪಿದ ಹಿಡ್ದು ಅಂತಂದು ತೂಕ. ಅಂಚನೆ ಎಂಗಲ್ನ ರಾಜ ಇರ್ತಲೆ. ಮಗಲಿಗೆ ಕೋರಿದ ಏನೇ ಎಳುನು ಪೂರ ಜತ್ತದು ಕೊರ್ದು ಪೂರ ಖಾಲಿ ಅಂಡಿ. ಎಂಚಾತನ್ ಮಗ, ಎಂಚಾತನ್ ಕೋರಿ ಸುಕ್ಕ? ಹಾ, ಖಾರ ಖಾರ ಉಂಡು. ನಮ್ಮನೆ ಕೋರಿ ಸುಕ್ಕದ ಪೊಡಿ ಪಾಡ್ದಿನಿ. ನೀರ್ಲ ಬಾರ್ ರಪ್ಪದೈತು, ನೀರ್ಲ ಬರ್ನಿಯಾ ಬಂಗಾರ. ಎಂಚಾತನ್ ಸ್ವಾಮಿ ಶರದ್ ದೊಡ್ಡ ಎಂಚಾತನ್ ಕಜ್ಪು ಸೂಪರ್ ಆತನೆ. ಹಾ, ಒಂಜಿ ತುಂಡುಲ ಒರಿದಿ ಜಾನ ತುಲಿ. ಎಲ್ಲೂ ಎತ್ತಿಂಡಾರಾ? ಎಲ್ಲಿ ಎಲ್ಲಿ ಇತ್ತು ಜನ ಯಾನು ಒಲ್ಲೆ ಈರ್ಲ ಎಲುಮಿನೆ ತಿಂತಾರ ಅಂದೇನೆ. ಹೌದಾದೆ ಬಾಬಾ, ಎಲ್ಲುವಾ? ಬಚಾವ್ ಬಚಾವ್ ಬಚಾವ್. ರಾಜರೇ, ಎರೆಗ್ ವೇಟ್ ಮಂತೊಂದುಲ್ಲಾರ್? ಬಿನ್ನೇರು ಬರ್ಪೆ ಅಂತೀರಿ ಒಂಜಿ ಎಂಟ. ಅದೇ ಒಂಜಿ ಕಾಲ ಅಂದು ಮಾರೆ ಬರ್ಪಿನ ತೋಜ್ಜಿ ಬಡವಡು ಬಂಜಿಡು Tom and Jerry ದಾದನ. ನಮ್ಮನೆ ರಡ್ ರಡ್ ಉಣ್ಕ ಫಸ್ಟ್. ಅಂದು ಎಂಕ್ ಇರಪ್ಪ ಒಂಜಿ ಒನಸ್ ಮಲ್ಪುಗ. ಅದೇ ಅಂಚ ಜೈ. ಇನ್ನರ್ ನಕುಲು ಮಾತ ಬರೊಂದುಲ್ಲೆರ್ ತೂವೊಂದುಪ್ಪರ್. ಇನಿ ಮದ್ಮಯ ಮದ್ಮಲಿಗ್ ತಮ್ಮನ ಪಂಡ ಮೊರಣೆ ನಿಕುಲು ತೂದಿತ್ತಾರೆ ವೀಡಿಯೋ. ಅಮ್ಮ ಬಾಂಬೆಗೆ ಪೋದಿತ್ತೆರ್ ಮದ್ಮೆಗಂದು. ಸೊ ಮೊಕಲ್ನನೆ ಮದಿಮೆಗ್ ಐಕೋಸ್ಕರ ಇನಿ ಅಕ್ಲೆಗ್ ಒಂಜಿ ತಮ್ಮನ ಪಾಡ್ಗ ಅಂದ್ ಲೇಯ್ದ ನಮ್ಮ. ಅಂಚನೆ ತಮ್ಮ ಪೇರ್ ಕೊರೊಂದುಲ್ಲೆರ್ ಅಕ್ಲೆಗ್. ಗೈಸ್, ರಾಜರ್ನ ಸ್ಪೆಷಲ್ ಜ್ಯೂಸ್ ಒಂದುಂಡು ಬಿನ್ನೆರೆಗ್. ಅದೇ ರಾಜರೇ, ಎಂಕಲ್ಲ ಮೇಡಮ್ಗೆ ಅವಾರ್ಡ್ ಕೊರೋಡು ಅದೇ ತುಲಿ. ಎಂಕಲ್ಲ ರಾಜರ್ನ ಸ್ಪೆಷಲ್ ಜ್ಯೂಸ್. ಜ್ಯೂಸ್. ದಾದೆ ರಾಜರ್ನ ತಗೋದಾರೆ ದಾಲಜ ತಂಜುಸ ಮದ್ಮಲಿಗೆ ಪೇರ್ ಕೊಡ್ದು ಬತ್ತೀರ ಅಮ್ಮ. ಅದೇ ಒಂಜಿ ಮದ್ಮಯ ಮದ್ಮಲಿಗೆ ಒಂಜಿ ಸ್ಪೆಷಲ್ ಅದೇ. ಎಸ್, ಸ್ಪೆಷಲ್ ಕೊಡ್ದು ಬತ್ತೀರ. ಹಾಂ, ಒಂದು ಎಂಜ ಮೊಜಿಟೋನ ಇರ್ನ? ಮೊಜಿಟೋ ಎಂಚ ಕಲ್ಲಡ ಅವನ ಎಂಚ ಬಾಬಾ? ಆ ಬುಟ್ಟೆ ಒಂಜಿ ಎಂಕ ಮಕ್ಕರ್ ಮಂತ್ ಮಂತ್. ಅದೇ ತುಲೆ ಐಸ್ ಕ್ಯೂಬ್ನು. ಟೈಟ್ ಆತು. ಇಲ್ಲ ಮೇರೆ ಮದ್ಮಯನ ಅಮ್ಮ ಅತೆ ಆಂಟಿ, ಎಂಚ ಆಪುಂಡು ಊರು? ಊರು ಭಾರಿ ಎಡ್ಡೆ. ಬಾರಿ ಅಡ್ಡೆ ಆಪುಂಡು. ಜಾಲಿ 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 ದೇವಸ್ಥಾನ. ತಿರುಗಿದು ಬತ್ತದು. ಹಾ, ಪೂರ ಲಾಯ್ಕ್ ಆಪುಂಡು. ಅಂದ ಅಂದ ಜೈ ಆಂಡೆ ರಾಜರ್ನ juice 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 juice. Guys, ಮಾತಿರ್ನಲ್ಲ ಒಣ ಸಾಂಡ್ ರಾಜರು ಬಾಜನ್ ದೇಕೊಂದು ಉಲ್ಲೇರು. ಎಂಚ ಮೋನೆ ತುಕ ಬಾಜನ್ ದೇಕೊಂಡು ಮೋನೆ ನಮ್ದು. ಅದೇ ರಾಜರೇ. ಪೂರ ಕಂದು ದೀ. ಅಂದ ಬೆತ್ತಲೆ ಪೂರ ಸೆಟ್ ಮಂತ್ ದೀತೇರ್ ರಾಜೇರ್. ಕಾಲ ಕೈ ಸತ್ತ ಪುಚ್ಚಿರ. ಅಚ್ಚಾ. ತೆಲಂಗಾಣ ಗೀತಕ್ಕ ವೈದ್ಯರು, ಗೀತಕ್ಕ ಬೊಕ್ಕ ಪ್ರಜ್ಞಕ್ಕ ವೈದ್ಯರು. ಅತ್ತೆ ಪ್ರಜ್ಞಕ್ಕ, ಹಲೋ. ಮತ್ತೆ ಲೇಟ್ ಆನ್ ಮಾತ್ರ ಬಂದಾಗ. ಹಾಂ, ನಿಕ್ ಲೇಟ್ ಆಯ್ತಾ? ಹೆಂಗಲ್ಲ ಕನಿ ಶಾನ ಇರಾಗ ಆಂಬೋಡೆ ಬೊಚ್ಚ ಅಂದಿನಿ. ಬೊಚ್ಚ ಬಚ್ಚಿ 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 ಬರದ ಕುಕ್ಕ ತಿಂದಾತಂದಿ ಪ್ರಜ್ಞೆ. ಬೋಡ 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 ಬೋಡ. ಒನ್ಕನಾ ಒನ್ಕನಾ ಮುನ್ಕನಾ ಜೈ. ಹ್ಞೂ ಗೀತಕ್ಕನ ಒಣಸೆ ಕುಲ್ತೇರ್ತಿಲ್ಲ. ಎಂಚ ಆತನಮ್ಮ ಅಟಿಲ್? ಎಂಚ ಆತನ? ಸೂಪರ್ ಆತನ. ಬೇರೆ ವೆಜ್ ಮಾತ್ರ ಗೀತಕ್ಕ. ಅಲ್ಲ, ಹಂಗೆಲ್ಲ ಬಂಗಾಡ್ತಿಲ್ಲ ಯಾರೇ ಒಂದೊಂದು ಸಾನ್ ಬಾಬಾ. ಅಮ್ಮನ ಚಾರ್ ಪಪ್ಪ ಕುಲ್ದಿನಿ. ಹಾ, ಪಪ್ಪ ಕುಲ್ದಿನೋ ಅತ್ತೆ? ಬೇಬೆ. ತಕ್ಕ ಕುಲ್ನೆ ಕಡಿಮೆ. ಎಂಚ ಎಡ್ಡೆ ಆತನ. ಜೈ ರಾಜರೇ. ಎಂಚ ಆತನ ಸಾರದಕ್ಕ? ಆಹಾ, ಓಹೋ ಓಹೋ. ಸಣ್ಣ ದಾದಪುರ ಐಟಮ್ ಇತ್ತು ನಮ್ಮಡ. ದಾದಪುರ ಇತ್ತನೆ. ಸುಕ್ಕ ಸುಕ್ಕ. ಹಾ ಹಾ. ಮೊನೋಲಿ. ಸಾರು, ಟೊಮೆಟೊ ಸಾರು. ಟೊಮೆಟೊ ಸಾರು. ಕಡಲೆ ಮನೋಲಿ. ಲಾರಿ ಹಿಡ್ದು ಮಾತಿರ್ಲ ಕಾಣು ಮಾರ್ರೆ. ಅಂತೆ ಕಕ್ಕ ಸಿಕ್ಕ. ಜೈ ಜೈ ಜೈ. ತಿನ್ನೆ ತಿನ್ನೆ, ಎಂಜಾಯ್ ಎಂಜಾಯ್. ಹ್ಮ್ ಹ್ಮ್. ಎಲ್ಲ ಮದ್ಮೇಲೆ ಹಾಕ್ತಾರೆ ಬೊಂಡ ಪರ್ಪೇರ್ದಲ್ಲಿ. ಬೊಂಡ ಬೊಂಡ ಮಾಮಿ ಮಾಮಿ ಬೊಂಡ ಕೊರ್ಪಿನ ಮಾಮಿ. ಹಾರ್ನದೇ ವೈರಲ್ ತಿಲೆ. ಎಂಗಲ್ನ ಸಾನ್ ಬಾಬನ್ಲೆ ತೋಪೆರ್ಗ್ಯಾರು. ಪೋಲೆ ಬಾಬಾ, ಆಂಟಿ ನೊಟ್ಟಿಗೆ ಪೋಲೆ. ಬಾಯ್ ಪಲ್ಲೆ, ಅಮ್ಮಗ್ ಬಾಯ್ ಪಲ್ಲೆ. ಆರ್ನ ಲಿಪ್ಸ್ಟಿಕ್ ಪೂರ ಪಾಡೊಂದು. ಹಾ, ಕಣ್ಣದೇ ಪೋಚಾರ್ನ. ಬಾಯ್, ಬರೋಂದು ಪುಲೆ, ಬರೋಂದು ಪುಲೆ. ಹ್ಮ್ ಹ್ಮ್. ಪೂರ ಬಿದಾಡೊಂದುಲ್ಲ ಇರ್ತಲೆ ಬಿನ್ನೇರು. ಆಂಟಿ ಬಾಯ್. ಬಾಯ್ ಬಾಯ್ ಬಾಯ್. ಆ ಬನ್ನಿ, ಆ ಬನ್ನಿ. ಹಾಂ ಹಾಂ, ಬಾ ಬಾಯ್ ಬಾ ಬಾಯ್. ಹಾಂ ಮಾಮಿ, ಅಲ್ಲೇ ಮಾಮಿ, ಓಲೇರು ಮಾಮಿ. ಅಮ್ಮ मामी किधर गया? ओके, हम लोग चला जाएगा. ಕಾರ್ ಬಾತು ಬಾತದು. परसों आ जाना उधर. Okay, bye, take care. Bye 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 bye. ಇರ್ದಾದ ಬುಡಿಯರ್ ಕೂಡ. ಓ ಐತೆ ಕಾಲಿ ಗಾರ್ಡೆ పోతువేరు మీరు ಪಾದ ಸೇವೆ ಅದೇ ಅಂದು. ಬಾಯ್ ಬನ್ನಿ, ಬಾಯ್ ಬನ್ನಿ. ಅಂದು ಮೆಲ್ಲ ಬಲೆ. ಅಂದು ಅಲ್ಪ ಅಂತ ಡೌನ್ ಅಂತ ಜಾಸ್ತಿ ಉಂಟು ಹೊರಗೆ. ಬಾಯ್ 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 ಬಾಯ್. ಇತ್ತೆ ಎಂಕಲ ಮೇಡಮ್ಗೆ ಆಟ ಪೋಯರ ಉಂಡಿಗೆ ಕರ್ಪೆಗ್ ಅತೆ ಮುಲ್ತೊಂಜಿ ಅಟ್ಟನೆ ಆಂಡ್ ನಮ್ಮ ಅತೆ ಮುಲ್ತೊಂಜಿ ನಮ್ಮ ಅಟ್ಟನೆ ಆಂಡ್. ಓ ದೇವರೇ, ಆಟ ಮುಗಿಂಡು. ನನ್ನದಿತ್ತೆ ಓಟ ಉಂಡು. ಇತ್ತೆ ಎಂಕಲ್ನ ಶಾರದಮ್ಮನ ಓಟ ಉಂಡು ಕರ್ಪೆಗ್ ಅತೆ. ಹಾ ಅಂಚ ಎಲ್ಲ ಕುಡ್ಲಾಡ್ ಒಂಜಿ ಮೇಳ ಉಂಡು. ಎಂಗಲ ಪ್ರಾಡಕ್ಟ್ಸ್ ಪೂರ ಪೋಪುಂಡು ಅಡೆಗ್. ಕುಡ್ಲಾಡ್ ಓ ಪ್ಲೇಸ್ ಗೊತ್ತುಂಡೆ? ಏತ್ ದಿನ ಉಂಡು? ಒಂಜಿ ವಾರ ಉಂಡು ಗೈಸ್. ಪ್ಲೇಸ್ ಗೊತ್ತುಜ್ಜಿ. ಪ್ಲೇಸ್ ಗೊತ್ತಾಂಡ ಎಲ್ಲ ಗೊತ್ತಾಪುಂಡು ನಿಂಕ್ಲೆ. ಎಂಗಲ್ ಪ್ರಾಡಕ್ಟ್ಸ್ ಪೂರ ಪಾಡುವ ನಿಕ್ಲೆಗ್. ಆ ಪ್ಲೇಸ್ ನಾನು ಪೋಸ್ಟ್ ಪಾಡುವೆ ಅತೆ. ಬಲೆ ಅಲ್ಪ ದೆತೊನ್ಲೆ, ಸಪೋರ್ಟ್ ಮನ್ಪುಲೆ. ಎಸ್, ಬಿನ್ನೇರು ಪೂರ ಪೋಯೆರ್. ತೆಂಗಲ್ಲ ಸಾನ್ ಬಾಬಾಗ್, ಸಾನ್ ಬಾಬಾಗ್ ದಾದ ಕೊರಿಯರ್? ದೊಡ್ಡ 500 ಕ್ಯಾಶ್ ಕೊರಿಯರ್ ಇತ್ತೆ. ಸಾನ್ ಬಾಬಾಗ್ ಪೂರ ಆರ್ಡ್ರ್ ಆಂಡ್ ಇಂಕ್ ಡ್ರೆಸ್ ದೆತ್ತು ಕೊರ್ಲೆ, ಯಾವ್ದು ಎತ್ತು ಕೊರ್ಲೆ, ದೆತ್ತು ಕೊರ್ಲೆ ಅಂದ ಅದೇ ಸಾನ್ವಿ. ಎಸ್ ಎಸ್ ಎಸ್, ದೊಡ್ಡ ಸರ್ಪ್ರೈಸ್ ಕೊರಿಯರ್ ಅರೆ ಅದೇ. ವಿಡಿಯೋ ಇಷ್ಟ ಅಂಡದ ಅನ್ಪಡು. ಏ ಸರಿ ಬನ್, ಕಳ್ಳಿ ಕಳ್ಳಿ. ಸರಿ ಬನ್ನಿ. ಇಂಥ ವಿಡಿಯೋ ಇಷ್ಟ ಅಂಡ ಪನ್ನೆ ಸಾಮಫ ನೋಡಲ್ಲ ಅಲ್ಲೇ ತುಲೆ. ಹಿಂಗಲ್ಲ ಬಾಬದ ನಾಟಕ ತುಲೆ. ಹ್ಞೂ ಆರು ನಾಟಿನ ಲಿಪ್ಸ್ಟಿಕ್ ಪೂರ ಪಾಡೊಂದು ರೈಸ್ ಆಗಿರುತ್ತೆ. ಜೋರ್ ಪನ್ನೆಪ್ಪ. ಹಾಂ ಅವು ಅತ್ತು. ಸರಿ ಬನ್ನಿ. ದಾದ ಮನ್ಪಡು. ಟಾಟಾ ಬಾಯ್ ಬನ್ನಿ. ಟಾಟಾ ಬಾಯ್ ಬನ್ನಿ. ಟಾಟಾ ಬಾಯ್ ಬನ್ನಿ.